ಹಾಯ್ ಮಾಂತ ಎನ್ನ ತುಳು ಬಾಂಧವರಿಗೆ ಎನ್ನ ನಮಸ್ಕಾರ. gadinadtha sojer ಈ ಚಾನಲ್ಗೆ ನಿಕ್ಲಿಕ್ಕೆ ಸ್ವಾಗತ. ಪ್ರಿಯ ಬಂಧುಗಳೇ, ಇನ್ನೇನು ಹೊಸ ವಿಡಿಯೋ ದತ್ತಂತೂ ನಿಕ್ಲನ ಎದುರುಳ್ಳೆ. ಪ್ರಿಯ ಬಂಧುಗಳೇ, ನಿಕ್ಲಿಕ್ಕೆ ಮಾಂತರಿಕ್ಲ ಗೊತ್ತಿಲ್ಲಕ್ಕ ಎಂಕ್ಲನ ಇಲ್ಲ ಪೊಂಜೋಕುಲು ಅಂಚನೆ ಎಂಕ್ಲನ ಮೆಗ್ದಿ ಪರ್ದಿರು ಯೂಸ್ ಮಾಡ್ಕೊಂಡು ಅಂಚನೆ ಈ ನೈಲ್ ಪಾಲಿಶ್ ಇಂಥದ ಬಗ್ಗೆ ಇಂದಟ ಉಪ್ಪುನ ಕೆಲವು ಅಂಶದ ಬಗ್ಗೆ ನಿಕ್ಲಿಕ್ಕೆ ಏನು ಪಂಡದ ಕೊರಂತುಳ್ಳೆ ಇಂದು ಇಲ್ಲ ತುಳಾಯಿ ಪಾಡ್ನಾಗನೆ ಎಂಕ್ಲಿಕ್ಕೆ ಪಿದ ಇಪ್ಪುನಾಗ ಆಯ್ತಾ ಪರಿಮಳ ಬರ್ಕೊಂಡು ಆಕಲು ನೈಲ್ ಪಾಲಿಶ್ ಪಾಡಂತುಳ್ಳೆ ಪಂಡದ ಪಾಡ್ನ ಕಟ್ಟಗೆ ಅವು ಡ್ರೈ ಹಾಕೊಂಡು ಅಂಟ ಐಟು ಪುನಃ ಅಂಶ ಹೆಚ್ಚಿನ ಪಂಡದು ವೈಜ್ಞಾನಿಕವಾದ ನಿಕ್ಲಿಗೆ ಏನೈತೆ ತೋಯ್ಪ ಅಂತುಳ್ಳೆ ಬಲ್ಲೆ ಬಂದುಳ್ಳೆ. ಹಾಯ್ ಬಂಧುಗಳೇ, ಪುಗೆ ಪಂಟ ನಮ್ಮ ಮಾತಾಡ್ಲ ಮಸ್ತ್ ಪೋಡ್ಪು ಏರಂಟ್ಲ ಬೀಡಿ ಇಪ್ಪಿದಂಟ ಎಂಕ್ಲ ಕ್ಲಾಂಟ್ಲ ದೂರ ಪೋಪ ಆಂಟ ಅವೇ ಪುಗ ನಮ್ಮನ ಶ್ವಾಸಕೋಶ ಪಂಟ ಅವು ಎತ್ತೆ ಎಫೆಕ್ಟ್ ಹಾಕೊಂಡು ಪಂಡದು ನಮಗೆ ಗೊತ್ತಿಚ್ಚಿ ಆಂಟ ಆ ಪುಗೆಕ್ಕೆ ಏಕೆ ಪವರ್ ಉಂಡು ಪಂಡದು ಇತ್ತೆ ದುಂಬುತ ವೀಡಿಯೋ ಇದು ತಗೊಂತುಲ್ಲ ತುಲೆ ಬಂಧುಗಳೇ, ಈ ಬಾರ್ ಪುನಃ ಪುಗೆಕ್ಕೆ ಏತ ಪವರ್ ಉಂಡು ಪಂಡದು ಇತ್ತೆ ನಿಕ್ಲಿಗೆ ತೋರ್ಪ ಅಂತುಳ್ಳೆ ಬಲೆ. ಬಂಧುಗಳೇ, ಎಂಕ್ಲೆಂಗಳು ಜೋಕ್ಲೆ ಹುಷಾರಿದ್ದೀನಿ ಅಂಟ್ಲ ಅವತ್ತು ಎಂಕ್ಲು ಮದ್ಮೆಗೆ ಹೋಗುವಂಟ ಒಂಜಿ ಫಂಕ್ಷನ್ಗೆ ಪೋತು ಎಂಕ್ಲು ಮನಸ್ಸು ಮಾಡ್ತು ಇಲ್ಲಲ್ಲಿ ಬರ್ತದ ಅನ್ನಗ 3 ಗಂಟೆಗ 4 ಗಂಟೆಗ ಎಂಕ್ಲೆಗೆ
ಒಂತೆ ಬಂಜಿವೇನೆನ ಅತ್ತ ಅಜೀರ್ಣ ಆಪುನು ಅಂಟ ಪ್ರಾಯ ತಕ್ಕಲಿಂಗ್ಲಟ ಪಂಟೇರು ಒಂತೆ ಉಪ್ಪುಲ ಲಿಂಬೆ ಪುಳಿತ ಸರ್ಬತ್ ಮಾಂತ ಪರುಮಗ ಪಂಡಿತ ಅಂಚನೆ ಆಕಲು ಮಾಂತ ಕೊರ್ನ ಆ ಲಿಂಬೆ ಪುಳಿತಲ ಉಪ್ಪುತ ಸರ್ಬತ್ ನಿಂಕ್ಲು ಪಪ್ಪು ಅವು ಇಚ್ಚಿನಂಟ ಸೋಡಾ ಸರ್ಬತ್ ನಿಂಕ್ಲು ಪಪ್ಪು ಆಂಟ ಬಂದುಲೆ ಅವು ಪರ್ತು ಕೆಲವೇ ಸಮಯಟ್ಟು ಎಂಕ್ಲು ಹುಷಾರಾಪು ಆಂಟ ಈ ಲಿಂಬೆ ಪುಳಿಕ್ಲ ಎಂಕ್ಲು ಅಡುಗೆಗೆ ಯೂಸ್ ಮಾಡ್ಪುನ ಆ ಒಂತೆ ಉಪ್ಪುಗ್ಲ ವೈಜ್ಞಾನಿಕವಾದ ಹೆಂಚಿನ ಸಂಬಂಧ ಆ ವಿಷಯಟ್ಟು ಎಂಕ್ಲು ತೂಪನ ದುಂಬು ನಿಕ್ಲೆಟ ಏನು ಕೈ ಮುಗಿತು ಕೇಳಂತುಲ್ಲೆ ನಿಕ್ಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಂಟ ದಯ ಮಾಡ್ತಂಗೆ ಸಬ್ಸ್ಕ್ರೈಬ್ ಮಾಡ್ತದೆ ಅಂಚನೆ ಮುಟ್ಟನಿತ್ತಿನ ಬೆಲ್ ಬಟನ್ ಒತ್ತದು ಎಂಕ್ ಸಪೋರ್ಟ್ ಕೊರಲೆ ಅಂಚನೆ ನನ್ನಲ ಜಾಸ್ತಿ ವೀಡಿಯೋ ಪಾಡಿಯಾರ ಎಂಕ್ ಪ್ರೋತ್ಸಾಹ ಕೊರಲೆ ಪಂಡದು ಏನು ನಿಕ್ಲೆಟ ಕೇಳೋಂಗೆ ಬಂದುಲೆ ಬಳ್ಳೆ ದುಂಬದೇ ಕಾಲಟೆ ಸೂಕ್ಲ ನೀರಿಕ್ಲ ಮಾಂತೇರ್ಲ ಪೋಡಿಪೇರು ನೀರಿಕ್ಲ ಸೂಕ್ಲ ಅಡ್ಡ ಬರ್ಪನಕ್ಲು ಏರ್ಲ ಇಜ್ಜೇರು ಅಂಟ ಇತ್ತೆ ಕಡಲ್ತು ನೀರು ಬರ್ಪನೈಕ್ ಕಲ್ಲು ಪಾಡ್ತಲ ಅವಂತ ಬೇತೆ ರೀತಿಕ್ಲ ಅಡ್ಡ ಕಟ್ಟದು ಕಡಲು ಮಗರಂದ್ಲೆ ಕತ್ತುವಂತುಲ್ಲೇರು ಸುದೆಕ್ ಆನೆ ಕಟ್ಟುವಂತುಲ್ಲೇರು ಆಂಟ ನಮಕ್ ಗೊತ್ತು ಆನೆ ಕಟ್ಟನವು ಪುಡತ್ತು ಏತೋ ಅನಾಹುತ ನಮ್ಮನ ಊರುಟು ನಡ್ತೊಂದುಂಟು ಅಂಚನೆ ಸೂಕು ಇನಿ ಮುಟ್ಟ ಈ ಲೋಕಟು ಏರ್ಲ ಅಡ್ಡಕೋಟೆ ಕಟ್ನಕ್ಲಿಜ್ಜೇರು ಮಾಂತೆರ್ಲ ಈ ಸೂಕು ಪೋಡ್ತಂತುಲ್ಲೇರು ಅಂಟ ಸೂನು ಎಂಚ ಕಂಟ್ರೋಲ್ ಮಾಡ್ಕೊಳ್ಳಿ ಪಂಡದು ಇತ್ತದ ವೀಡಿಯೋ ಟೆನ್ ತೋರ್ಪಂದುಲ್ಲೆ ಬಂದುಲ್ಲೆ ಬಂದುಲೆ ದುಂಬುತ ಕಾಲಟ್ಟು ಇಡ್ಲಿ ಮಲ್ಪ ಐಕ್ ಕಾಳಿ ಪಾಡೊಂದಿತ್ತೇರು ಆಂಟ ಇತ್ತೆತ ನಮ್ಮನ ಈ ಕಾಲಟ್ಟು ಅವು ಕಮ್ಮಿ ಆತು ಇಡ್ಲಿ ಎಡ್ಡೆ ಬರಡುನಂಟ ಐಕ್ ಸೋಡಾ ಪುಡಿ ಪಾಡೊಂದುಲ್ಲೇರು ಒಂತೆ ಸೋಡಾ ಪುಡಿ ಪಾಂಟ ಮಂತಾಣಿ ಇಡ್ಲಿ ಬಾರಿ ಲಾಯ್ಕಾತು ಬರ್ಪುಂಡು ಅಂಟ ಆ ಸೋಡಾ ಪೊಡಿಕ್
ಉಪ್ಪುನ ಪವರ್ ಹೆಂಚಿನ ಅವೆಂಚ ಆತು ಸ್ಮೂತ್ ಆತು ಇಡ್ಲಿ ಬರ್ಪುಂಡು ಅವು ವೈಜ್ಞಾನಿಕವಾತು ನಿಕ್ಲೆಗೆ ನಿತ್ತೆ ತೋಲ್ಪ ಅನ್ಸುಳ್ಳೆ ಬಳ್ಳೆ ಬಂದುಳ್ಳೆ. ನೆಕ್ಲೆಗೆ ಮಾತಾಡಕ್ಲ ಇನ್ನಿತ್ತ ಎನ್ನ ಈ ವಿಡಿಯೋ ತೂತು ಇಷ್ಟ ಅಂಡ ನನಗಿರುತ್ತೆ. ನೆಕ್ಲೆಗೆ ಇಷ್ಟ ಅಂಟ ದಯಮಾಲ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಎಂಕ ಸಪೋರ್ಟ್ ಕೊರಲೆ. ನೆಕ್ಲೆಗೆ ಮಾತಾಡಕ್ಲ ಎನ್ನ ನಮಸ್ಕಾರ, ಧನ್ಯವಾದಗಳು ಬಂಧುಗಳೇ.